ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ಯಾನಿನ್ ಟುಡೇ ಇಲ್ಲಿ ಒಂಜಿ ಗಾರ್ಡನ್ ತೊಯ್ ಪಂದುಲ್ಲೆ ಇಂದು ಜಾಲ್ದ ಬ್ರೆಡ್ ಒಂಜಿ ಕ್ರಿಯೇಟಿವಿಟಿ ಆದ ಮಲ್ತನಂಚಿನಂಜಿ ಗಾರ್ಡನ್ ಕೆಟ್ಟು ಕೆಲವು ಪೂತ ತೈಕಲು ಬೊಕ್ಕ ತರಕಾರಿ ಪೂರಲ ಒಂಜಿ ಇನ್ಕ್ಲೂಡ್ ಆದ ಒಂಜಿ ಕೋಂಬ ಟೈಪ್ ಒಂದು ಪನೊಲಿ ಅಂಚಿನಂಜಿ ಗಾರ್ಡನ್ ತುಲೆ ಭಾರಿ ಪೊರ್ಲು ತೋಜುಂಡು. ಜಾಲ್ದ ಕೈತಲೆ ಪಂಡ ಆತೊಂಜಿ ಸೋಕು ತೋಜುಂಡು. ಬೊಕ್ಕ ಒಂಜಿ ಜಾಲ್ದ ಕೈತಲೆ ಪೂರ ಈ ಥರ ಒಂಜಿ ಗಾರ್ಡನ್ ಮಲ್ತುಂಡ ನಮ್ಮನ ಒಂಜಿ ಮನಸ್ಸಿಗೆ ಒಂಜಿ ನೆಮ್ಮದಿಕ್ಕುಂಡು. ಒಂಥರ ಇನ್ನು ತೂನಗ ವಾ ಪನ್ಪುನ ಒಂಜಿ ಫೀಲಿಂಗ್ ತಿಂಡು. ಬೊಕ್ಕ ಕೆಲವೊಂಜಿ ಕ್ರಿಯೇಟಿವಿಟಿ ಆದ ಮಲ್ಪುನಂಚಿನ ಜನಕ್ಕಲು ಉಪ್ಪೇರತ್ತ. ಸೊ ಅಗ್ಲೇಗೆ ಪೂರ ಒಂಜಿ ಹ್ಯಾಬಿಟ್ ಆದ ಉಪ್ಪುಂಡು ಇಂಚಿನ ಒಂಜಿ ಗಾರ್ಡನ್ ಮನ್ಪುನವು. ಇಲ್ಲದ ಕೈತಲೆ ಪೂರ ಗಾರ್ಡನ್ ಈ ರೀತಿ ಮಂತುಂಡ ಭಾರಿ ಸೋಕಾಪುಂಡು. ಜನಕ್ಕುಲ್ಲ ಐನ ಬಗ್ಗೆನೇ ಪಾತಿರ್ಪೇರು. ಬೊಕ್ಕ ಬಿನ್ನೆರ್ ಬತ್ತನ್ಲ ಬೇತೆ ವಿಷಯದ ಅಲ್ಲ ಬಗ್ಗೆ ಏನ್ಜೀರು ನಮ್ಮನ್ನ ಪರ್ಸನಲ್ ಮ್ಯಾಟ್ರ್ ಪೂರ. ಸೊ ಗಾರ್ಡನ್ ಬಗ್ಗೆನೇ ಆಗಲಿ ಪಾತಿರಂದು ಉಪ್ಪೇರು. ಸೊ ನಮ್ಮನ ಒಂಜಿ ಮನಸ್ಸಿಗೆ ಒಂಜಿ ಭಾರಿ ಒಂಜಿ ಖುಷಿ ಕೊರ್ಪುನಂಚಿನ ವಿಚಾರನೇ ಗಾರ್ಡನ್. ಸೊ ಅದಕ್ಕೋಸ್ಕರ ಒಂದು ತುಳೆ ಎಂದು ನಮ್ಮ ಮುಲ್ಪನೆ ಎಂಕ್ಲ ಇಲ್ದ ಕೈತಲ್ಲ ಚಿಕ್ಕ ಮಲ್ತಿನಂಚಿನ ಒಂಜಿ ಗಾರ್ಡನ್ ಒಂದು. ಸೊ ಆರ್ನೊಂಜಿ ಕ್ರಿಯೇಟಿವಿಟಿಗೂ ಮೆಚ್ಚೋಡು. ಸೊ ಈ ಒಂಜಿ ರೀತಿದ ಒಂಜಿ ಗಾರ್ಡನ್ ಕ್ರಿಯೇಟ್ ಮಾಡ್ತೇವೆ. ನಿಗ್ಲೆಲ್ಲ ಇಂಚಿನ ಒಂಜಿ ಗಾರ್ಡನ್ ಕ್ರಿಯೇಟ್ ಮನ್ಪೊಳಿ ನೆನ್ಪಣವನಿ ತೊಯ್ಪದು ಕೊಡ್ತೇವೆ. ಇಲ್ಲದ ಕೈತಲ್ ಪಂಡ ಜಿಂಜ ಜಾಗ ಪಡೊಂದೊಂಜಿ ಇಲ್ಲೇ ಏರಿಯಾಡು ನಮ್ಮನ ಜಾಗದ ಸುತ್ತಲು ಇಂಚಿನ ಪೂರ ಜಾಗ ಉಂಡ ಐನು ಕವರ್ ಮನ್ಪುನಂಚಿನ ಒಂಜಿ ಪ್ಲ್ಯಾನ್ನಾರು ಮಲ್ತಿದ್ದೇವೆ. ಸೊ ಈ ವಿಡಿಯೋ ಇಷ್ಟ ಆದರೆ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರಲಿ ಅಂಚನೆ ಎಂಕ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಲಿ. ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು. ಬಾಯ್ ಬಾಯ್.